ಶುಭ ದಿನ ಮಾತೆರೆಗ್ಲಾ ಎಂಚೊಲ್ಲರ್ ಪೂರ ಮಾತೆರ್ಲ ಹುಷಾರುಲ್ಲರಂದು ಎನ್ನುವೆ. ಅಂಚನೆ ಇನಿ ನವರಾತ್ರಿದ ರಡ್ಡನೇ ದಿನ. ಇನಿ ಯೋಗಿ ತಕ್ಕನಕನ ಇಲ್ಲಲ್ ಭಜನೆ ಉಂಡು. ಕೋಡೆ ವನಜಕ್ಕನ ಇತ್ತಂಡತೆ. ಅಂಚನೆ ಯಾನ್ ನೀರ್ ದೋಸೆಗಿಂದ ಅರಿ ಪಾಡ್ದನ ಕರೆಂಟ್ ಇಜ್ಜಾಂದ್ ಐಕೆ ಉರ್ದು ಪಾಡ್ದ್ ಬಟ್ಟಲ್ಡ್ ಮೈತ್ದಿತ್ತೆ ಅಡ್ಡೆ ಸಾಫ್ಟ್ ಆದ್ ಬೈದುಂಡು. ಮಾಮಿಗ್ ನೀರ್ ದೋಸೆ ಮಲ್ತೆ, ಅರೆಗ್ ಉರ್ದುದ ಪೂರ ಕೊರ್ರ ಬಲ್ಯತ ಅಂಚಾದ್. ಇತ್ತೆ ನನ ಎನ್ನ ಭಗವದ್ಗೀತೆ ಕ್ಲಾಸ್ ಉಂಡು ನನ 7 ಗಂಟೆಡ್ದ್ ಎಣ್ಮರೆ ಮುಟ. ಐಕ್ ದುಂಬು ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ ಯಾನ್. 7 ಗಂಟೆಡ್ದ್ ಎಣ್ಮರೆ ಮುಟ ಏಪಲ ಯಾನ್ ಭಗವದ್ಗೀತೆ ಕ್ಲಾಸ್ ಕೇನುವೆ. ಅಂಚನೆ ಇನಿ ಮಾಮಿನ್ ತೂಯೆರ ಮಾಮಿನ ಮೆಗ್ದಿನ ಮೆಗ್ದಿ ಬರೊಂದುಲ್ಲೆರ್ ಉಡುಪಿಡ್ದ್. ಅಂಚ ಇನಿ ಒಂತೆ ಗಮ್ಮತ್ ಆವೊಡು. ಗಮ್ಮತ್ ಪಂಡ ವೆಜ್ ತರಕಾರಿ, ನಮ ನಾನ್ ವೆಜ್ ತಿನ್ಪುಜತೆ ಒರ್ಂಬ ದಿನ. ಅಂಚಾದ್ ಇನಿ ಒಂತೆ ಬೇಗ ಬೇಗ ಬೇಲೆ ಪೂರ ಆವಡ್. ಅಂಚನೆ ಭಗವದ್ಗೀತೆ ಕ್ಲಾಸ್ ಲ ಕೇನೊಡು. ನಿಕ್ಲೆಡ ಆಲ್ರೆಡಿ ಪಂತೆ ಯಾನ್ ಭಗವದ್ಗೀತೆ ಕ್ಲಾಸ್ ಸೇರ್ಲೆ ಪಂಡುದು. ಪೋಯೆರ್ ಆಯೆ ಬಿನ್ನೆತ್ತು ಎನ್ನ ಮಗೆ ಅರ್ಧ ಸೈಕಲ್ ಪತ್ತೊಂದು ಪೋತೆ. ಆಯನ ಸೈಕಲ್ ಅರ್ಧ ಬುರ್ದುನು. ಬಿನ್ನೆರೇರು ಮಾಮಿ ನಾ ಮೆಗ್ದಿ, ಮೆಗ್ದಿನ ಹಸ್ಬೆಂಡ್ ಬೊಕ ಮಾಮಿನ ಅತ್ತಿಗೆ 3 ಜನ ಬತ್ತೀನಿ. ಬತ್ತಿದ್ ಒನಸಿನಿ ವೆಜ್ ಅತ್ತೆ ಎಂಕ್ಲೆಗ್ ವೆಜ್ ಅಂತ ಐಟಮ್ ಮಲ್ತೀನಿ. ಬೆಂಡೆಕಾಯಿ ಗಸಿ, ಬೀನ್ಸ್ ಪಲ್ಯ, ಬೊಕ್ಕ ಕಡಲೆ ಮನೋಲಿ, ಆಜ ದಿನ ಉಪ್ಪಡು, ಬೇಳೆಸಾರು, ಪಪ್ಪಡ, ನುಪ್ಪು ಈತ್ ಬಗೆ ಮಲ್ತಿತ್ತ. ಕಾಸು ಮಕ್ಳ ಪೂರ ವೀಡಿಯೋ ಮಲ್ತಿದ್ದಾನೆ. ಬೇಗ ಪೋಯೆರ್ ಒನಸಾದ್ ಪೋಯೆರ್. ಜನ ನರ್ಸ್ ಬೈದಿತ್ತೆರ್ ಮಾಮಿನ ಬ್ಯಾಂಡೇಜ್ ಚೇಂಜ್ ಮನ್ಪುನ. ಎನ್ನ ಕೃಷ್ಣನ ಗಾಡಿ ತೋಜವೆ. ಉಂದು ಒಂದು ರಡ್ನೇದ ಗಾಡಿ, ರಡ್ಡ್ ಸೈಕಲ್ ಅವು ಕೂಡ ಒಂಜತ್ತೆ. ಒಂದು ರಡ್ನೇದ ಮೂಜಿನೇದ ಸೈಕಲ್ ಉಂದು. ಮುರಣಿ ಹೋಗಿ ತಕ್ಕನವುಲು ಇಂಚಿನ ರಾಪಟ್ಟ ದೀನಗೆ ಆಯಿ ರಾಪಟ ಉಂಡು ತಿರ್ಗದನಗೆ ಅವು ಪೋಂಡು. ಇನ್ನು ಅರ್ಧ ಪತ್ತೊಂದು ಒನ ಚಕ್ಕನಡೆ ಪೋತೆ. ಇನ್ನು ಯೋಗಿ ತಕ್ಕನವಲು ಭಜನೆ ಚಾರು ಪೂರ ಕನತ್ ರೆಡಿ ಮಲ್ದೇರು. ಚಾರು ಪೂರ ಕನತ್ ರೆಡಿ ಮಲ್ದೇರು ಯೋಗಿ ತಕ್ಕ. ಒಂಜಿ ಬಿನ್ನೆರ್ ಪೋನಂಗ್ ಕೂಡೊಂಜಿ ಬಿನ್ನೆರ್ ಬತ್ತೇರು. ಎಂಕಲ್ನ ನಿಧಿ ಸುಬ್ಬಯ್ಯ ಬೊಕ್ಕ ನಿಧಿ ಸುಬ್ಬಯ್ಯನ ಅಮ್ಮ ಎನ್ನ ಅತ್ತಿಗೆ ಪೂರ ಬೈದೇರು. ಎನ್ನ ಎನ್ನ ಪುಳ್ಳಿಲ ಬೈದೆ. ಯಾನ್ ಆನಿ ಇಲ್ಲಡೆ ಪೋದಿತ್ತೆ ಗೊತ್ತುಂಡ. ಚಾರ್ಮಾಡಿ ಪೋದಿಪ್ಪುನಾಗ ಅಕ್ಲೆ ಮೂಲೆ ಇತ್ತೆರ್. ಅಪಗ ನೆತ್ತ ಜೋಳದ ಪೂರ ಮಲ್ತ್ ತಿಂದಿತ್ತೆರ್. ಯಾನ್ ಪಂದಿತ್ತೆ ಅತ್ತ ನಿಕ್ಲೆ ಕಮೆಂಟ್ ಮಲ್ತ್ ಕಮೆಂಟ್ ಮಲ್ದಿತ್ತೆ. ಅಕ್ಲೆ ವೀಡಿಯೋ ಎಂಕ್ ಮುಲ್ತು ಮಲ್ತ್ ಕಡಪುಡ್ದಿತ್ತೆ. ಐನ್ ವೀಡಿಯೋ ಅಪ್ಲೋಡ್ ಮಲ್ದಿತ್ತೆ. ಇರ್ ಬತ್ತಿ ಬೊಕ್ಕ ಮಲ್ತ್ ಕೊರ್ಪ ಪಂದಿತ್ತಲ್ಲತ. ಅಂಚ ನೀ ತರಕಾರಿ ದೆತ್ತೊನಗ ಜೋಳ ದೆತ್ತೊಂದಿತ್ತೆ. ಅಂಚ ಎಂಕ್ ಮಲ್ತ್ ಕೊರಿಯರ್. ಐಟ್ ಅರ್ಧ ಯಾನ್ ತಿಂಡೆ, ಅರ್ಧ ನಿಂಬಲ್ ಮುಕ್ಕೊಂದುಲ್ಲಲ್. ಎಂಕ್ ಚೂರು ಇತ್ತೆ ಬೀಸ್. ಐಕ್ ಐನ್ ಬೇಯ್ಪದ್ ಐನ್ ಒಂಚೂರು ಗ್ಯಾಸ್ ಇಡು ಫ್ರೈ ಮಲ್ತದು ಐಕ್ ಉಪ್ಪು ಖಾರ ಪೂರ ಪಾಡ್ದ್ ಬಾಯಿಡ್ ನೀರ್ ಬರ್ಪುಂಡು. ಎಂಕೊಂತ ಕೊರ್ತೆ ಬಾಯಿಡ್ ನೀರ್ ಬರ್ಪುಂಡು. ಐಕ್ ಉಪ್ಪು ಖಾರ ಪಾಡ್ದಲ್ಲ. ಒಂದು ಕೂಡ ಫ್ಯಾನ್ಸ್ ಇಡು ನೈಲ್ ಇಷ್ಟ ನಂಗೆ ಹೋವು ಕಲರ್ ದೆತ್ತೊಂಡು ಅಂಚ. ಮಾಮಿ ಪಿದೈ ಮಾಮಿನ ಜೋಸ್ತಿ ಬೈದಿರು. ಯೋಗಿ ತಕ್ಕನ ಮಾಮಿ ಅಣ್ಣು ಯೋಗಿ ತಕ್ಕನ ಭಜನೆ ಅಂತ ಅಂಚ ಯೋಗಿ ತಕ್ಕನ ಮಾಮಿ ಬೈದಿರು. ಆ ಮಲ್ಲ ಮಗನ ಇಲ್ಲ ಲಿಪ್ಪುನು ಅಂಚ ಮಾಮಿಡ ಪತ್ತಿರು ಒಂದು ಇಲ್ಲೇರು ಯಾವುದೇ ತುಗ ಹೆಂಗಂತ ಕೊರು ಅಂತ ಅಕ್ಲು ಪೂರ ಪಿದೈ ಉಲ್ಲೇರು. ಅಂಶು ಬೈದೆ ಕೃಷ್ಣನೊಟ್ಟಿಗೆ ಗೊಬ್ಬರ ಜನ ನಿಮ್ಮ ತೂತಾರ ತಾನಿ ವ್ಲಾಗ್. ಹಾಯ್ ಪನ್ಲ ಅಂಶು, ಹಾಯ್ ಪನ್ನಿ, ಹಾಯ್ ಹಾಯ್ ಮಾತಾರೆಗ್ಲಾ. ಎಂಚೊಲ್ಲರ್ಕೇನು ಎಂಚೊಲ್ಲರ್ಕೇನು ಎಂಚೊಲ್ಲಾರು ಎಂಚೊಲ್ಲರ್ಕೇನು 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 ಎಂಚೊಲ್ಲಾರು. ದಾದ ದಾದ ಗೊಬ್ಬುನದೇ ದಾದ ಗೊಬ್ಬುನ ನಾನು ಅಕ್ಲೆ ಅವು ಒಂಜಿ ಕಲ್ಪದು ಕೊರು ಬಿಲ್ಲು ಬಾ ನಾನೊಂಜಿ ಕಲ್ಪದು ಕೊರು. ಅವು ಅಲ್ಪನೆ ಊರ್ನು ಅಲ್ಲಿ ಗಟ್ಟಿಯಾಲು ಉಗುರು ರಡ್ಡು ತಮ್ಮ ಒಂಜಕ್ಕ. ದಾದ ಬೋಡಿಗೆ ಬಾಬು ಇಡೇ ಬಲ್ಲ ಅಂಶು ಬಲ್ಲೆ ಬಿಲ್ಲು ಬಾಣ ಅಂಗಿಡು ತುಲ ಇಲ್ಲ ಜೋಗ್ಲಿ ಎಡ್ದು ಕಡೆ ಆಯ್ತ ಕಲ್ಲೆ ಇಂಕದ ತುಲ ಹೊಸ ಟೀ ಶರ್ಟ್ ಬಲೆ ಮುಂದೆ ಏ ಬೆಲೆ ಟೀ ಶರ್ಟ್ ಪೂರ ಮಲ್ತಿಪ್ಪುನು ಅಂದು ಒಂಜಿ ತಿಂಗಳ ಐಗುಡ್ಲೆ ಬರತಾಂಡು ಅತ್ತಿಗೆ ಅಲ್ಲ ಎಂಕ್ಲ ನಿಧಿ ಸುಬ್ಬಯ್ಯ ಬತ್ತಲ್ ಮಲ್ತ್ ಕೊರ್ದೆ ಎಂಕೊಂದು ಜೋಳದ. ಲಾಲ್ ಬತ್ತಲ್ ಯೋಗಿತ ಅಕ್ಕನ ಅಕ್ಕನ ಮಗಲ್ ಏ ಅಣ್ಣನ ಮಗಲ್ ಹಾಯ್ ಬತ್ತೀನತ್ತೆ. ಆಯ್ತು ಕೋಡಿಗೆ ತುಲೆ ಹೆಂಗ್ಲ ನಿಧಿ ಸುಬ್ಬಯ್ಯ ಹೆಂಗ್ ಮಲ್ತು ಕೊರಿಯಲ್ಲ ಆಯ್ ಪಂದಿತ್ತಲ್ಲ ಜೋಳದ ಮಲ್ತು ಕೊರಿಯಲ್ಲ ಸೋಕಣ ಯಾದಿಜ್ಜ ಎಂಕ್ಲ ಹಾನಿಗ್ಲ ರಡ್ ಜನಕ್ಲ ಯಾದಿಜ್ಜಿ ಆಲೆ ಮುಖ್ಯ ಅಲ್ಲ ಸಾಧಾರಣ ಇಂಕ್ ಚೂರೆ ಬರ್ನ ಹಾಗೆ ಅಲ್ಲ ಅಜ್ಜಿಂತಿ ಯಾರ ಬತ್ತೀನಿ ಮಾಮಿನ ಪಾತಿರ್ದು ಯಾನಿತ್ತಿರ ಪಾತಿರ್ಜರಿ ಯಾನ್ ಇಲ್ಲಡ ಒಳ್ಳೆ ಪಾತಿರ್ವೇರು ಮುರಣಿ ತೀರತ್ತ ವೀಡಿಯೋ ಯಾನಿ ಪುನಃ ಪಾತಿರಂದಿದ್ದೆ ನಾನು ಸ್ಟಾರ್ಟಿಂಗ್ ಪ್ರಬಲ್ ನಾನು ಚೂರು ಕೊತ್ತಾಯ್ಬೇಕ ಪಾತಿರುವಲ್ಲಿ ಸ್ಟಾರ್ಟಿಂಗ್ ಅಂತ ನಾನು ಕೊತ್ತಾಯ್ಬೇಕ ಪಾತಿರುವಲ್ಲಿ ದಾದ ಶೌಂಡು ದಾದ ಶೌಂಡು ಅವು ಕಾರ್ ಬತ್ತಂಡಿಗೆ ಐತ ಸೌಂಡಿಗೆ ದಾದ ಸೌಂಡ್ ಬತ್ತಂಡಿಗೆ ಕಾರ್ ಬತ್ತಂಡ ಕಾರ್ ಬರ್ಪುಜಿ. ಅನ್ಶುಗ್ ಬಾರಿ ಖುಷಿ ಆಯ್ತು ನಾವು ಲೋರಿ ಇಪ್ಪು ತಮ್ಮುಲು ಹನಿ ಕೃಷ್ಣೆ ಕೃಷ್ಣ ಬಾಡ್ದ ಕೈದಿಪ್ಪು ಬಡುದಾಯ ಬಡು ತಿರ್ತು ಪಾಡು ತಿರ್ತು ಪಾಡು ಬಾಡು ಬಡು ತಿರ್ತು ಪಾಡ ಬಡು ಕೃಷ್ಣ ತಿರ್ತು ಪಾಡು ಸೇಮ್ ಅಂತಾನೆ ಯೋಗಿ ತಕ್ಕನ ಬಿನ್ನೇರ್ ಬೈದಿನ ಯೋಗಿ ತಕ್ಕನ ಅಣ್ಣನ ಮಗಲು ಮಲ್ಲ ಮಲ್ಲಣ್ಣ ತ ಮಲ್ಲಣ್ಣನ ಮಗಲು ತ ದಾದು ಪುದರ್ ನಿನ್ನ ತನುಶ್ರೀ ಇಂದು ಬಿನ್ನೇರ್ ಮಸ್ತ್ ಉಲ್ಲೇರ್ತಿತ್ತು ಯಾನ್ ಪೋತಿಜಿ. ಓಕೆ ನಾನು ಒಂತೆ ಬೇಲೆ ಪೂರ ಉಂಡೆ ಇಂಕ ಬೊಕ್ಕ ತಿಕ್ಕ ನಿಕ್ಲೆಗ್ ತರೆಕ್ ಪೂರ ಪಾಡ್ದು ತಿಕ್ಕೋಡು ಬೊಕ್ಕ ತಿಕ್ಕುವೆ ಲೈತೆ ಕತ್ತಲೆ ಏಳಾರೆ ಏಳು ಮುಕ್ಕಲ ಒಂಬತ್ತಂಡು ಯೋಗಿ ತಕ್ಕನವ್ರು ಭಜನೆಗೆ ಏನುಂಡ ಮಾತೆಲ್ಲ ಪೋತೇರಿ ಕೃಷ್ಣೆ ಹನಿ ಬೊಕ್ಕ ಅತ್ತಿಗೆಲ್ಲ ಪೋಯೇರು ಮಾತ ಪೋತೇರಿ ಯಾನು ಅಪ್ಪು ಅನ್ಶುನು ಬುಡ್ದು ಬತ್ತೇರ ಅನ್ಶು ಸೀದ ಬತ್ತಿ ಯಾನ್ ಪೋಪುಜಿ ನಮ್ಮ ಬರಡು ನಮ್ಮ ಪೋತುಜ ಯಾನ್ ಪೂರ ಭಜನೆಗೆ ಏನು ಬಾರಿ ಅದಿರ್ಲಿ ನಾನು ತೊಳಿತೀನಿ ಬೇರೆ ಒಂದು ಭಜನೆ ಬೇರೆ ಗೊತ್ತಿತ್ತು ದೆಕ್ಕ ನಾನು ಈ ಅನ್ಶು ದಾದ ಪೂರ ದೀತೆ ಕುಲ್ಲು ನಾವಲು ಅನ್ಶು ಭಜನೆ ಬಾರತ್ ಜತೆ ಇರೇಗ ಭಜನೆ ದಾಯ ಪೋಯ್ಜಾರು ನಿಮ್ಮ ಮಾಮಿ ಒನ್ನಸಾದ ಕುಲು ಒಂದೇರು ಇನಿ ಚೂರು ತೆಲಿಕ್ಕೆ ಉಂಡು ಮಾ ಮಗಲ್ ಬೈದಲ್ಲ ಕಂಚ ಅದೇ ಮಾಮಿ ಮಗಲ್ ಬೈದಲು ಪುಳ್ಳಿ ಬೈದಲು ಬೊಕ್ಕ ಕುಡಂಜಿ ಪುಳ್ಳಿನ ಪುಳ್ಳಿನ ಮಗೆ ಬೈದೆ ಅಂಶುಗು ಪಿಜ್ಜೆ ಆವಡು ಬೇರು ಆಯ್ತಾ ಮಗಲ್ ಬತ್ತು ಖುಷಿ ಆಯ್ತು ನೀನು ಮೋಡೆಡ್ ತೆಲಿಕ್ಕೆ ಉಂಡು ಪನಸ್ಪುರ ಅದು ಒಂದೇ ಕುಲೋ ಒಂದೇ ಟ್ಯಾಬ್ಲೆಟ್ ಪೂರ ತಿನ್ನೋಡ ಅತ್ತೆ ಕೊರೋಡ ಮಾತ್ರ ಇತ್ತ ಕೈರಡ ಏನಿತ್ತೆ ಮಸ್ತ್ ಜನಕ್ಕೆ ಏನು ಮಾಮಿ ಇನ್ನು ಸುಷ್ಮಿತಾಗೆ ಏನೊಂದು ಇತ್ತಾರೆ ಇತ್ತೆ ಪ್ರೀತಿ ಅಶ್ವಿನಿ ಅಕ್ಲೆ ಮಾತಕ್ಕೆ ಏನು ಬೇರೆ ಖುಷಿ ಆಪುಣಿಗೆ ತೂನಾಗ ಬೇಗ ಹುಷಾರಾವಡಿಗೆ ಆರೆ ನಾವು ಓಲ್ಡ್ ವಿಡಿಯೋಸ್ ಪೂರ ಉಂಡು ನಿಕ್ಲೇರ ಅಂಡ ತೂತು ಜಿನ ತೂಲೆ ಕೊಟ್ಟಿಗೆ ಪೂರ ಕಟ್ಟುಣ. ಕಾಮಿಡಿಸ್ತೀನಿ ಈ ತಿದ್ದ ಪಾತರಿ ಅದು ಈ ತಿದ್ದ ಪಾತರಿ ಅಂಡ ವಿಡಿಯೋ ಬಟನ್ ಪ್ಲೇನೆ ಮಲ್ದಿಜ್ಜಿ ಈಗ ಆಲಡ್ತಿ ಪಣದಿಲ್ಲ. ಅಂಶು ಲಕ್ಕಲ ಅಂಶು ಅಂಶುನ ಹನಿನ ಅಂಶು ಅಂದು ಅಂಚು ಮನ್ಪೇರೆ ಅಕ್ಕಗ್ ಬೇನೆ ಪುಗ್ಗಿಕ್ಕಿಲ್ಲ. ಕೃಷ್ಣ ಇಂಚಿ ಬಾ ಅಕ್ಕ ಇಂಚಿ ಜಪ್ಪಾಡು ಬಲ ಕೃಷ್ಣ ಇಂಚಿ ಬಾ ಯಾನು ಕೃಷ್ಣೆ ಹನಿ ಅಂಶು ನಿಧಿ ಸುಬ್ಬಯ್ಯ ಅಲ್ತೋಜ್ಜಲ್ ಅಜ್ಜಮ್ಮ ಎಂಗ್ಲ ಪೂರ ಅಜ್ಜ ತಂದುದ ನಿಕುಲ್ ಅಜ್ಜಪ್ಲೆ ಅಪ್ಪೆ ಮಗಂತುಲ್ಲಗ್ಲೇನು ಪುಡೇರುನ ಇನಿ ಪ್ಲೇಸ್ ಪೂರ ಅಂಚಿಂಚಿ ಆತ ಯಾನ್ ಈ ಕೋಂಟುಗ್ ಬೈದ ಅಜ್ಜಮ್ಮನೊಟ್ಟುಗು ಬೊಕ್ಕ ಕೃಷ್ಣೆ ಬೊಕ್ಕ ಹನಿ ಬೊಕ್ಕ ಅಂಶು ಬೊಕ್ಕ Appu. Pampers baby Anshu Pampers baby ಮುರಣಿ ಕೃಷ್ಣೆ Pampers baby Shri Krishna ಪೆಟ್ಟು ಪಾಡು ಇತ್ತೆ ಕೃಷ್ಣೆ ಬಜಿ ಪೋಕ್ರಿ ಮನೆ ಹಿಡ್ದು ಪೋಕ್ರಿ ಆಯಿ ಜಪ್ಪುಲೈತೆ ಕಣ್ಣು ಮುಚ್ಚಿ ಜಪ್ಪೋಡು ಮಾತಿರಲ್ಲ ಕೃಷ್ಣ ಪಿಂಕ್ ಕಲರ್ ಪಾಡ್ರೆ ಉಂಟು ಜಪ್ಪು ಮನಿಕ್ ಬಂದ ಬಲ ಇಂಚಿ ಬಲ ಇಂಚಿ ಬಲ ಇಂಚಿ ಬಲ ತುಗೆ ಲೈಟ್ ಆಫ್ ಮನ್ಪ ಜಪ್ಲೆ ನನ್ನ ಲೈಟ್ ಆಫ್ ಮಲ್ತು ಜಬ್ಬಿ ಜನ ಮಕ್ಕಳು ಜಪ್ಪು ಜರಡ್ಲ ಪೂರ ಒಂಜೆ ಆಯ್ತದಿಲೆ ಉಡ್ಡೇರ್ನ ಅವಸ್ಥೆ ತುಲೆ. ಶುಭರಾತ್ರಿ ಮಾತೆರೆಗ್ಲ ಜಪ್ಪ ಇಂಕ್ಲು ಜಪ್ಪಲೆ ನಿಕುಲ ಜಪ್ಪಲೆ ಎಡ್ಡೆ ಎಡ್ಡೆ ಕನ ಕಟ್ಟಡ್ ಮಾತೆರೆಗ್ಲ ಅಂಚನೆ ಎನ್ನ ಚಾನಲ್ ವಿಡಿಯೋ ತುಪ್ಪನ ಪೂರ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಶುಭರಾತ್ರಿ ಪನ್ಲೆ. ಶುಭರಾತ್ರಿ. ಅಂಶು ಕೃಷ್ಣ ಶುಭರಾತ್ರಿ. ಮೂಂತುದು ಬನ್ನಿ ಶುಭರಾತ್ರಿ. ಶುಭರಾತ್ರಿ. ಶುಭರಾತ್ರಿ ಗೊತ್ತಣ್ಣದ ಮಾತೆರೆಗ್ಲ ಶುಭರಾತ್ರಿ. ನಮಸ್ತೆ ಮಾತೆರೆಗ್ಲ. ಇಂಕ್ಲ ಇನಿ ಬೇಗ ಬೇಗ ಇನ್ನ ಬೇಲೆ ಪುರ ಅಂಡ ಅತ್ತಿಗೆ ಅತ್ತಿಗೆ ನಮ್ಮ ಮಗಳ ಪುರ ಇತ್ತಿರತ್ತೆ ಅದು ಪೂರ ಒಟ್ಟಿಗೆ ಸೇರಿದು ಬೇಲೆ ಮಲ್ತೀನಿ. ಬೊಕ್ಕ ಕಜಿಬು ಕೋಡಿದಿನ ಇತ್ತುಂಡು ಬಿನ್ನೇರು ಬತ್ತ ನಾವು ನಾಳೆನ ಬಗ್ಗೆ ಇತ್ತುಂಡು. ಬೊಕ್ಕ ಕೇನೆ ಚೂರು ಗಟ್ಟಿ ಮಲ್ತ ಮಾಮಿಗೂ ಕೋಡೆದ ಪೂರ ಬೊಡ್ಚಿನಿ ಫ್ರೆಶ್ ಆದ ಕೊಡ್ಕ. ನಾಳೆ ಗ್ಯಾಸ್ಟ್ರಿಕ್ಲ ಮಸ್ತ್ ಜಾಸ್ತಿ ಹುಡುಗ ಫುಲ್ ವಾಮಿಟಿಂಗೇ ಆಪುಂಡು ದಿನಾಲ ದಿನ ಟೊರ ವಾಮಿಟಿಂಗ್ ಆವೊಂದುಂಡು ಒಂದೊಂದು ದಿನ ಇಜ್ಜಿ ಅಂಚ. ಬೊಕ್ಕ ಮತ್ತೆ ಉಲಾಯತ್ತ ಟಾಯ್ಲೆಟ್ ಇತ್ತೆ ಐಕೆಲೆ ಪೋಪುನು ಪೋಯರೆತ್ತಿನ ಕೈತಲ್ಲ ಆಪುಂಡು ಚೂರು ಇಂಕೆಲ್ಲ ಹನಿ ತುಲಿ ಹನಿ ದಾದ ಮನ್ಪುಂದೆ ಹನಿ ಇಂದು ಎಂಚಿನ ಎಂಚಿನ ಹನಿ ಹಾ ಕ್ರಾಫ್ಟ್ ಹನಿ ಕ್ರಾಫ್ಟ್ ಮನ್ಪುನು. ಬೊಕ್ಕ ರಡ್ಡ್ ಜನ ಜೋಕ್ಲು ಗೊಬ್ಬ ಒಂದುಲ್ಲೆರ್ ಅಂಚು ಅಂಚು ಒಂಜಿ ರಡ್ಡ್ ಸಲ ಡಮ್ಮ ಬೂರ್ದಾಂಡ್ ಅತ್ತಿಗೆ ಅವರ ವನ ಚಕ್ಕ ನಡೆ ಪೋದು ಪಟ್ಟಂಗ ಹಾಕಿದ್ ಬತ್ತೆರ್ ನಂಗೆ ರೆಡ್ ಗೊಬ್ಬೊಂದಿಲ್ಲ. ಇಲ್ಲೇರು ರಡ್ಡ್ ಜನ. ಕೃಷ್ಣಗ್ಲ ಖುಷಿ ಆತಿನ ಅನ್ಶುಗ್ಲ ಖುಷಿ ಆತಿನ ಅನ್ಶು ಒರಿಯೆ ಅವಳು ಕೃಷ್ಣಗಂಡ ಮುಲ್ ಜೋಕ್ಲು ಅನ್ಶು ಒರಿಯೆ ಇಪ್ಪುನ ಅಲ್ಪ ಗಿಡ ಬನ್ನ ಖುಷಿ ಆಪುಂಡು ಮುಲ್ ಪೂರ ತೂನಾಗ ಪೂರ ಸುತ್ತೋ ಒಂದಿಪ್ಪೆ ಒಂಜಿ ಸುತ್ತು ಬೂರೆಲ್ಲ ಬುರುವೆ ಅಂಚನೆ. ಹನಿ ಯೋಚನೆ ಹನಿ ಯೋಚನೆ ಮನ್ಪುನ ತೂಂಡ ದಾದನೋ ಒಂದ್ ಎನ್ನುಡು ಅತ್ತ ಹನಿ. ಸ್ವಾಮಿ ಕೂತಾರೆ ಸ್ವಾಮಿ ಗೊತ್ತುವೇರಾ ಒಯ್ ಗೊತ್ತಿರ ಬೋಪಿನಿ ಒಯ್ಕ್ ಗೊತ್ತಿರ ಬೋಪಿನಿ ಗಾಡಿ ಗಾಡಿ ಸರಿ ಇದೆಯಾ? ಹೌದಾದ ಗಾಡಿ ಬ್ಲೂ ಗಾಡಿ ಐಕ್ ಪುದರ್ದದೆ ಐಕ್ ಪುದರ್ ಉಂಡತೆ ನೀರು ಪನೊಂದು ಇಪ್ಪರತ್ತೆ ಹಾಸ್ಪಿಟಲ್ ಅಲ್ಲಿ ಅಲ್ಪ ಉಂಟು ಇಟ್ಕೊಂಡು ಆಂಬ್ಯುಲೆನ್ಸ್ ಅತ್ತೆ ಕೊರಿಯರ್ ಹೋಗ್ತೀನಿ ಕೊನಲ್ಲೆ ಕೊನಲ್ಲೆ ಗೊಬ್ಬಿ ಕೂತದೆ ಸರಿ ಮನ್ಪಿನ ಇರು ಮೆಕ್ಯಾನಿಕ್ ಇರು ಅಂದೆ ಆರ್ದಕ್ಕಿನಿಯ ಏರ್ ಪಣ್ಣಿ ಈರೆ ದಕ್ಕದಿನ ಅಂದ್ ಅತ್ತಮ್ಮ ಈ ಇಪ್ಪನಾಗ ಇತ್ತಿನತ್ತೆ ಚಕ್ರ ಅತ್ತೆ ನಿಧಿ ಸುಬ್ಬಯ್ಯ ತುಲೆ ಆರಾಮ್ ಸೈಡ್ ಕುಲೊಂದಲ್ಲ ಅಲ್ಲಿತ್ತು ಲೆಕ್ಚರ್ ಅಲ್ಲಿಂದು ನನಗೆ ಲೆಕ್ಚರ್ ಲೆಕ್ಕ ತೋಜ್ವಲ್ಲ second first P U second P U lecture ಅಲ್ಲ ಇತ್ತೆ ರೀಸೆಂಟ್ ಆಗಿ ಜಾಬ್ ಆಯಿನಿ ಬಟ್ ಅಲ್ಲಿಂತು ನಂಗೆ ಲೆಕ್ಚರ್ ಲೆಕ್ಕ ತೋಜಿ ಸ್ಟೂಡೆಂಟ್ ನಗ್ಲೆ ಬರೋ ಶಾಕ್ ಆಮೇಲೆ ಎಂತುದು ಈ ತೆಂಗು ಲೆಕ್ಚರ್ ನಮ್ಮ ಅಕ್ಕಂದು ಇಪ್ಪೇರು ಆಡಲ್ಲ ಅಂದ್ ಇಪ್ಪೇರು ಬಟ್ ನಮ್ಮ ಫ್ಯಾಮಿಲಿ ಇಡುಂಬಲ್ಲ ಲೆಕ್ಚರ್ ನಮ್ಮ ಫ್ಯಾಮಿಲಿ ಡೇರುಲ್ಲ ಇರುತ್ತೆ ನಮ್ಮ ಕೊತ್ತಿನಂಚ ಇರುತ್ತೆ ಆಯ್ತಾ ಬೇತಿರುಳ್ಳಿರು ಇರ್ಲಿಜ್ಜಿರು ಮಲೆ ಇತ್ತೆ ಲೆಕ್ಚರ್ ಚಾಲೆಗ್ಲ ಖುಷಿ ಜಾಬ್ ತಿಕ್ಕಂಡು ಮತ ಕಲ್ತಿನವೆ ಅವೇ ತಿಕ್ಕೊಡೊಂದು ಇತ್ತಂಡ ಅವೇ ತಿಕ್ಕದಂಡ ಡ್ರೀಮ್ ಆಕ್ಚುಲಿ ಮಾತ್ರೆಗಳ ಒಂಜಿ ಡ್ರೀಮ್ ಅಂತ ನಮ್ಮ ಕಲ್ತಿನ ಇತ್ತು ದಿನ ಎಂಕ್ಲ ದಾದಾಂಡ ಒಂಜಿ ಡ್ರೀಮ್ ಇತ್ತು ನಾವು ಫುಲ್ಫಿಲ್ ಆವಡು ಆಸೆ ಇಪ್ಪು ನನ್ನ ಚಾಲ ಡ್ರೀಮ್ ಒಂಜಿ ಫುಲ್ಫಿಲ್ ಆಂಡ್ ಎಂಕ್ಲ ಖುಷಿ ಆಂಡ್ ಕೇಂದು ಅಕ್ಲ ಅಕ್ಲ ಕಲ್ತಿನವೇ ತಿಕ್ಕನ ಒಂಜಿ ಖುಷಿ ಆಯ್ತು ಎಂಕ್ಲೆಗ್ಲ ಒಂಥರ ಖುಷಿ ಆಪುಂಡು ಪ್ರೌಡ್ ಫೀಲ್ ಆಪುಂಡು ಆಲೆಗ್ಲ ಕೂಡ ಪನೊಂದಿತ್ತಲ್ಲ ಮಸ್ತ್ ಇತ್ತು ಒಂಥರ ಪ್ರೌಡ್ ಫೀಲ್ ಆಪುಂಡು ಅಂತ ಎಂಕು ಒಂದು ಅವೇ ಆಂಟಿನೆಲ್ಲ ಚಾನಲ್ ಎಡ್ಡೆ ಇಂಪ್ರೂವ್ಮೆಂಟ್ ಆದ ಮಸ್ತ್ ಸಬ್ಸ್ಕ್ರೈಬ್ ಆದ ಲಕ್ಷ ಗಟ್ಟಲೆ ಸಬ್ಸ್ಕ್ರೈಬ್ ಆದ. ಅದೊಂದು ಮಸ್ತ್ ಫೇಮಸ್ ಅವಳು ಪಾಪ. ಹಾರ್ಡ್ ವರ್ಕ್ ಮಾಡ್ತಂದಿಲ್ಲ, ಬಾಲೆಲ್ಲ ಪತ್ತೊಂದು ಇಲ್ಲಂತೂ ಒಂದು ಎನ್ನ ಅಜ್ಜಿನ ತೂ ಒಂದು ಮಸ್ತ್ ಬಂಗ ಬರಂದಿಲ್ಲ. ಈತ್ ಮಂತ್ ಈತ್ ಮಂತೊಂದಿಲ್ಲ ಪಂಡ ಗ್ರೇಟ್ ಆರು. ಆ ಒಂದುಂಡು ಆಪುಂಡು. ಹೋಪ್ ದೀವನೋಡ ಅತ್ತೆ. ಮಸ್ತ್ ಸಪೋರ್ಟ್ ಮನ್ಪೇರ್ ಅಕುಲ್ಲ, ಮಸ್ತ್ ಬ್ಲೆಸ್ ಮನ್ಪೇರ್. ಬೇಗ ಅವರ ಆಂಟಿನ ಚಾನಲ್ ವಿತ್ ಸಬ್ಸ್ಕ್ರೈಬ್ ಆವಡುಂಡು, ಅವೆಂಜಿ ಖುಷಿ. ಅಕಲ ಪೂರ ಎಂಕ್ ತೂಪರ ಈ ವಿಡಿಯೋಡು ಬತ್ತಿನ ಮಾತೆರ್ಲ ಮಸ್ತ್ ಸಪೋರ್ಟ್ ಮನ್ಪೇರ್. ಓಕೆ, ನಾ ಶಿಲ್ಪ ನಾಯ್ಕ್ ಅತ್ತಿಗೆ ಎಲ್ಲ ಆತೆ ಮಸ್ತ್ ಫೇಮಸ್ ಆತೇರು. ಮುರಾಣಿಲ ಅವರು ತಿಕ್ ಪಂಡೇರು ಇನ್ನ ಶಿಲ್ಪ ನಾಯ್ಕಿ ಅತ್ತಿಗೆ ಮಸ್ತ್ ಖುಷಿ ಆಪುಂಡು. ಕೇರಳ ಆರೇನು ಪಂಡ ಮರತಿದ್ದಂಡ ಅಡ ಪಂತಿಜಿ ಕೂಡ ಎಲ್ಲಂಚಿ ಬರುವೇರು ಮದ್ಮೆಗೆ ಪೂರ ಅಪ್ಪ ಕೂಡ ಪಾತಿರ್ತಾವೆ. ಯಾನಿಕ್ಲೆಟ ಲಾಸ್ಟ್ ಟೈಮ್ ಇಂಚಿ ಪಂಡಿದ್ದೆ ಗೊತ್ತಾ, ನಮ್ಮಲ್ಲಿ ತೂವರ ನಿಧಿ ಸುಬ್ಬಯ್ಯ ಲೆಕ್ಕನೆ ರೆಡಿ ಪೂರ ಮನ್ಪಂಡೆ. ಲಾಸ್ಟ್ ಟೈಮ್ ಮಲ್ಪರೆ ಪುರ್ಸತ್ ಅಜ್ಜಂಡ ಪಂಡೆ ನಮ್ಮನೆ ಇಲ್ಲಕ್ಕೆ ಪೋಯೆ. ಸೊ ಐನ್ ಇತ್ತೆ ಅನ್ ಕಂಪ್ಲೀಟ್ ಮಲ್ಪೆ, ಜಸ್ಟ್ ಅಲ್ಲ ನಂಗೆ ಶೋಕ್ ಮಲ್ತಿ ಬಿದ್ದಡ್ಪದು ಇಕ್ಲೆ ಎದುರು ಅವ ಎಂಚ ತೋಜಲ್ ಪಂಡೆ ತೂಲೆ ಸೇಮ್ ಅಂಚನೆ ಇಜ್ಜ ನಿಧಿ ಸುಬ್ಬಯ್ಯ ಲೆಕ್ಕ ಒಂದು 80% ಉಲ್ಲಲ್ಲ ಅಂಚನೆ ಬಟ್ ಮೋನೆಗೆ ತೋಜುನ. ಒಂಜಿ ಜನ ಲೆಕ್ಕ ಏಳು ಜನ ಇಪ್ಪುವರೆಗೆ ಐಟಮ್ ಬಲ್ಲ ನಿಧಿ ಲೆಕ್ಕ ಅಂಚ. ಅದಕ್ಕೆ ರೆಡಿ ಮಲ್ಪ ಬೊಕ್ಕ ಯಾನ್ ರೆಡಿ ಮಲ್ತೆ ಎಂಚ ರೆಡಿ ಮಲ್ತೆ ನಿನಗೆ ಕಮೆಂಟ್ ಮಲ್ತಿ ಪನೋಡು ಮಾತಿರ್ಲ. ಓಕೆ, ನಿಧಿ ಸುಬ್ಬಯ್ಯನ ರೆಡಿ ಮಲ್ತೆ, ಜೂನಿಯರ್ ನಿಧಿ ಸುಬ್ಬಯ್ಯ ಫರ್ ಅಂಚನೆ ತೋಜಲ್. ಕೆಲವೊಂದು ಫೋಟೋಸ್ ವೀಡಿಯೋಸ್ ಪೂರ ಜೊತೆ ಪರ್ಫೆಕ್ಟ್ ಅಂಚ ನಿಧಿ ಸುಬ್ಬಯ್ಯ ಜೂನಿಯರ್ ನಿಧಿ ಸುಬ್ಬಯ್ಯ ಲೆಕ್ಕನೆ ತೋಜಲ್. ಎಂಚ ತೋಜಲ್ ಕಮೆಂಟ್ ಮಲ್ತಿ ಪನ್ಲೆ. ಅವ ಹಾಯಾಗಿದೆ ಹೃದಯೊಳಗೆ, ಜಲ್ಲೆಂದಿದೆ ಈಗಳಿಗೆ. ನೀ ನೋಡು ನೋಟವೆಲ್ಲ ನನ್ನನ್ನೇ ಕೊಳ್ಳುವಂತೆ, ನೀನೆಂತ ಮಾಯಗಾತಿಯೇ. ಎಕಡೆ ಎಂಚ ತೋಜಲ್ ಇತ್ತೆ ಎಂಚ ತೋಜಲ್ ಇಂಚಿ ಮಲಗೆ ದೊಂಬು ದೊಂಬುಗೆ ಹಾಕೊಂಡು ಎಂಚ ತೋಜೊಂದಿಲ್ಲ ಅಲ್ಲ ಶಕ್ ತೋಜೊಂದಿಲ್ಲ ಅಲ್ಲ ನಿಧಿ ಸುಬ್ಬಯ್ಯ ಲೆಕ್ಕನೆ ತಜ್ಜಲ್ಲ. ಕೆಲವೊಂದು ವೀಡಿಯೋಸ್ ಪಟ್ಟಿಸ್ತಾ ಇದೆ ನಿನ್ನೆ ಲಾಸ್ಟಿಗೆ ಪಾಡ್ವೆ ತೂಲೆ ಎಂಚ ತೋಜ್ವಲ್ ಕಮೆಂಟ್ ಮಲ್ತು ಪನ್ಲೆ. ಒಚ್ಚಿ ಒಚ್ಚಿ ಬಂಡಲ್ಲಿ ಒತ್ತೆರಡು ಪಾಡ್ತಾ ಇನಿ. ಮತ್ತೆ ಖುಷಿ ಆಯ್ತಾ? ಆ ಖುಷಿ ಆಯ್ತು. ನಿಧಿ ಸುಬ್ಬಯ್ಯ ಲೆಕ್ಕನೆ ಎಂಕ್ ತೋಜೊಂದಿಜ್ಜಿ. ಎಂಕ ತೋಜ ನಾವು ನಮಕತ್ತ ಗೊತ್ತಾಪು ನಾಳೆ ಗೊತ್ತಾಪುಜಿ. ಶೊಕ್ ತೋಜುವಲ್ಲ ನಿಧಿ ಸುಬ್ಬಯ್ಯನ ಪೂರ ತೂನಾಗ ಸೇಮ್ ಅಮ್ಮಲ್ಲ ಪಾಪ ಅಂಚನೆ ತೋಜುವಲ್ಲ ತಂಚ ಪೂರ ಮ್ಯಾಚಿಂಗ್ ಮ್ಯಾಚಿಂಗ್ ಇತ್ತು ನಿಂಡ ಅಂಚ ಶೋಕು ಬರ್ತೇಡು. ನವಿಲ್ಗರೆಲ್ಲ ಇತ್ತೇಡು, ಇಯರಿಂಗು ಸರ ಪೂರ ಇತ್ತೇಡು. ಪೂರ ಆರ್ನವೇ ಆರ್ನವೇ ಪೂರ ಆರ್ನವೇ ಪಾಡೊಂದು ಎಂಕ್ ಮೇಕಪ್ ಅಂತೀನಿ ದುಂಬುರ್ದ ಅಂಚನೆ ಅರೆ ದಾದ ವಸ್ತಿತ್ತು ಎಂಕ್ ಪಾಡ್ ಪೌನು ಐತು ಕೊಟ್ಟದ ಅರೆ ಒಂಜಿ ಖುಷಿ ದಾದ. ಮದುವೆ ಸ್ಟಾರ್ಟಿಂಗ್ ಸ್ಯಾರಿ ಸುತ್ತದ. ಮದುವೆಗೆ ದುಂಬುಲ ಅತ್ತೆ ಆರ್ನ ಸಾರಿ ಶುಕ್ ಶುಕ್ದ ಸಾರಿನ ಪಾಡುನು ಫೋಟೋ ದೆಪ್ಪುನು ಅರೆಗೊಂದು ಅದನ್ನ ಖುಷಿ ಆಯ್ತು. ಖುಷಿ ಆಪು ಕೊಂಜೋಕ್ಲೆ ಹೋಗ್ಬೇಕು ಒಕ್ಕದ ಅದೊಂದು. ಅರ್ನ ಮಗಲೆಲ್ಲ ಅಂಚನೆ ಮನ್ಪೇರು. ನಾನು ಫೋಟೋಸ್ ಪೂರ ಬೊಕ್ಕ ಪಾಡುವೆ ತೂಲೆ. ಎಂಕ್ಲೆ ಪೂರ ಒನಸ್ ಮಲ್ತ ಬೊಕ್ಕ ತಿಕ್ಕುವ ಮೊಕ್ಲು ರಡ್ಡು ಜನ ಅಂತೂಲೆ ಮುಲು ಗೊಬ್ಬ ತೆತ್ತಿನ ಇಟ್ಟ ಅಂಡಿ ಜಿನ ರಡ್ಡು ಜನ ಪೋಕಿರಿ ದಾಲ ಮಲ್ಪರೆ ಬಿಡ್ಪು ಜೇರು. ನೀರಾಗಲೇನೆ ಮೈಯ ಮೇಲೆ ಜಾರಿ ಹೋಗಲು, ಗಾಜಾಗಲೇನೆ ನಿನ್ನ ಅಂದ ಚಂದ ತೋರಲು, ಮಂಜಾಗಲೇನೆ ನಿನ್ನ ಕೋಪ ತಂಪು ಮಾಡಲು, ತೇರಾಗಲೇನೆ ನಿನ್ನ ಹೊತ್ತುಕೊಂಡು ಹೋಗಲು. ಕೇಳದೆ ದೇವಿ ವರವ ಕೊಡಲು, ಹೊಗಳದೆ ನಾರಿ ಮನಸ ಕೊಡಲು, ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ, ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗಲ್ಲ. ಗೀತಾಂಜಲಿ ಹಾಲು ಗಿಣ್ಣಿಗೆ ವಾರೆ ಕಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ, ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ, ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ. ಹೊಸ ಹೊಸ ಗಲ್ಲ. ಇನ್ನಿತ್ತ ವಿಡಿಯೋನು ಇಡೆಗೆ ಮುಗಿತೊಂದುಲ್ಲ. ಎಲ್ಲದ ವಿಡಿಯೋ ಕೂಡ ತಿಕ್ಕುಗ. ಅತ್ತಾಟ ಮಾತೆರ್ಲ ಖುಷಿ ತಿಪ್ಲೆ, ಮಾತ್ರ ಎಲ್ಲ ಖುಷಿ. ಜೈ ರಾಧೆ ಕೃಷ್ಣ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.